ಗೆಳೆಯರ ಬಳಗದ ಗೌರವಾಧ್ಯಕ್ಷೆ ಸೇಸಪ್ಪ ಕೋಟೆಯರ್ನ ಸಲಹೆದ ಪ್ರಕಾರ ಕೇಶವದಾಸರಿಗೆ ಸನ್ಮಾನ ಮಾಡ್ತಾ ಕೇಶವದಾಸರಿನ ಸನ್ಮಾನ ಏನ ಲೆಕ್ಕೊಡು ಅದರ ಸಾಧನೆದ ಬಗ್ಗೆ ಎಂಕಲ ಅಧ್ಯಕ್ಷರಾಯನಂಚಿನ ಸೇಸಪ್ಪ ಕೋಟೆನ ರಡ್ಡು ಪಾತ್ರ ಬಂದೆ ನಮಸ್ಕಾರ ಸಭಿಕೆರೆ ಮಾತೆರೆಗ್ಲ ವೇದಿಕೆ ಪುನ ಮಾತ ಗಣ್ಯರೇ ಬಿನ್ನೆರೆ ಕರ್ಮ ನಮ್ಮನೆ ಜನಕುಲು ಮಾತ ಯಾನು ದಿನಾಲು ತೂಪಿನ ಮುಸುಂಟು ಗಾಣೆ ಗಂಡ ಮೇರೆ ಆಫೀಸ್ ಹೋದಾರ ಮುಸುಂಟು ಜನ ನಿದ್ರೆ ಅವಂದು ಅಲ್ಪ ಅಲ್ಪ ತಿಕ್ಕೊಂಡು ಅಲ್ಪ ಅಡೆ ಅಂಚ ವೇದಿಕೆ ಬಾರಿ ಖುಷಿ ಆಪುಂಡು ತೂನಗ ಕಿರೀಟ ಒಂಜಿ ಸೈಡ್ ಅಕ್ಕೆ ಒಂಜಿ ವಿಷ್ಣುದೇವರ್ಲ ಲಕ್ಷ್ಮೀ ಕಲಕುಲ್ಲೆ ಒಂಜಿ ಬಾರಿ ಶೋಕದ ಒಂಜಿ ಲುಕ್ ಬೈತು ಅಕ್ಕೆ ಅದೆಲ್ಲ ಲೇಟ್ ಆಯ್ತ ಒಂಜಿ ರಡ್ಡೆ ಪಾತಾರೆ ನಾನು ಹೆಚ್ಚದಲ್ಲ ಪಾತೆರು ಬೇಕಂದು ಆಪುಂಡು ದಯಬನ್ನಾಗ ಕ್ಯಾಟ್ರಿಂಗ್ ದಿನೇಶ್ ವೈಕಲ್ನ ಕ್ಯಾಟ್ರಿಂಗ್ ಬಂದು ಅವು ಸಾಧಾರಣ 7 ಕಿಲೋಮೀಟರ್ ವಾಸನೆ ಬರ್ಪುಂಡು ಆ ಸಾಂಬಾರ್ದ ವಾಸನೆ ಅವು ಏತು ದೂರ ಕಮ್ಮೆನ ಏತ್ ದೂರಗಳ ಬರ್ಕೊಂಡು ಅದನ್ನ ತಿಳಿಸಾರು ಬಂಡ ಅವು ಐನು ಎಣ್ಣೆ ನಗಂದಿ ಬಾಯಿ ನೀರು ಬರ್ತದೆ ಬಾಯಿ ನೀರು ಬರ್ಪೇರು ದುಂಬು ಹಾಗೆ ಮೇನೀರು ಬರ್ಪಣ ಕೇಳಿ ಮೋನೆ ಪುಲಿ ಪುಲಿ ಯಾನ್ ಹೆಚ್ಚ ಮಾತಾಡ್ಜಿ ಹೆಚ್ಚ ಮಾತಾಡ್ಜಿ ಬೇಗ ಮುಗಿಪೇನು ಇನ್ನು ಈ ಸನ್ಮಾನಗೂ ಅಭಿನಂದನೆ ಕೊಡ್ಪೇನು ದಯಬನ್ನಾಗ ಒಂದು ಜಿಲ್ಲೆದ ಒಂಜಿ ರಾಜ್ಯೋತ್ಸವ ಬಣ್ಣಗ ಅವು ಎಲ್ಲೇ ವಿಷಯ ಆಂಡಲ ಇನ್ನು ಎಂಕ್ಲು ಮಲ್ಲ ಮಲ್ತಾಯಿ ಅವು ನಮ್ಮ ಜನಕ್ಕೂ ದಿಕ್ಕಿನಿ ಏನು ಕೇಶವದಾಸರು ನಮ್ಮ ಜನ ಇದು ನಮ್ಮ ಜನ ಅತ್ತೆ ನಮ್ಮ ಜನ ಸಾಧಕ್ಕೆ ನಿಜ ಭಂಗ ಇದ್ದೀರಪ್ಪ ಇಂಚಿನಲ್ಲ ಲಪಡಲ ಮಲ್ಪಡ ಇಂಚಿನ ಕಾಲ್ವ ಬುದ್ಧಿಲ ಮಲ್ಪಡದ ಅಂಡ ಭಂಗ ಮತ್ತದ ಜೀವನ ಶ್ರೇಷ್ಠ ಸಾಧನೆ ಮಲ್ದೆ ಒಂಜಿ ಸಂಸಾರ ತುಂಬಿದ ಒಂದು ಪಾಪ ಅಕ್ಕೆ ಎಂಕಲ ಸಚಿದಕ್ಕೆ ಒಂಜಿ ಮಗಿ ಇಟಲಿದೆ ಅದೇ ಬೈದೆತ್ತ ಅವಡ ನಿಕಲ್ನ ಸಂಸಾರ ಇಂಚಿನ ಬಾವ ಮುಖ್ಯ ಅತಿಥಿ ಇಂಕಲ್ನ ಮೇರು ಸುರೇಶ್ ಮಾಸ್ಟರ್ ನಿಜವಾದ ಆ ಜನ ಅತಿಥಿ ಹತ್ತೀನಿ ಅದನ್ನ ಇಂಚಿನ ಬೇದಿನ ಜನ ಎಂಗ್ಲು ಕುಲ್ಲ ನಿಜವಾದ ಬೇದೇವಾಸರು ಬರ್ರೆ ಯಾರು ಅಧಿವೇಶನ ಐತಿ ಬರ್ರೆ ಹಾಪಿಸ್ಕೊಂಡ್ಯಾರ ಬಕ್ಕ ಈ ಜನ ಹೆಂಗೆ ಆಪಲ ತಿಕ್ಕೊಂಡು ಸುರೇಶ್ ಮಾಸ್ಟರ್ ಹೆಂಗೆ ಆಪಲ ತಿಕ್ಕದು ಬಂದ್ಬಿಡಿ ಅದಲ್ಲ ಚಾನ್ಸ್ ಇತ್ತನ ಫಲ್ಲೆ 500 ರೂಪಾಯಿ ಕೊರುವೆ ನಲ್ಲಿ ವೇದಿಕೆ ಕುಲ್ರಿ ಹೆಂಗೆ ನೀವು ಮುಟ್ಟ ಕುಲ್ಲ ಜರಿ ಇರಲ್ಲ ಕುಲ್ಲಲೆ ಮಣಿ ಪಂದಿ ಪೂತೊಳತೆ ಒಂಜರ ಸರ ಪತ್ತೊಂದು ಬೋರ್ತೋಣ ಅಜ್ಜಿ ಆಪಲ ಚೊರೆ ಮಲ್ಪನಾಗ ಹೆಂಗೆ ಕೆಡ್ಡೆ ಅಜ್ಜಿ ಪಾಪದ ಉಜ್ಜು ಅವೇ ಜರ್ಕಿನ್ ಅವನೇ ಪಾಡೊಂದು ಕೆಲವು ಸಮಯ ಜನ ಅವನೇ ಪಾಡೊಂದು ಬರ್ಪು ನಾನು ಉಂಟದು ಹೆಂಗೊಂದು ಚಾನ್ಸ್ ಕೊರ್ಲೆ ಹೆಂಗೊಂದು ಚಾನ್ಸ್ ಇನ್ನು ಶನಿ ಬಂದು ದಾದಾನ ಬಂದಾಗ ಸಭೆ ಸೇರ್ನಾಗ ಜನ ಬರ್ತನು ಬರ್ತದಕ್ಕೆ ಎಂಟು ದಾದಂದು ಸಭೆ 200 ಜನ ಇರ್ದಾನೆ ದಾಲಜ್ಜಿ ಕೇಶವದಾಸ ಒಂಜಿ ಜಿಲ್ಲೆ ಅನ್ನೂತಿಕದನಿ ಎಲ್ಲಿಯ ಐಕ್ ಒಂಜಿ ಸನ್ಮಾನ ಮಲ್ಪನ ಒಂಜಿ ಕಾರ್ಯಕ್ರಮ ಎಂಕಲ್ ಗೆಳೆಯರ ಬಳಗದ ಬತ್ತಿದ್ದು ದೀವಂದ ಸಂತೋಷ ಬಣ್ಣವೇ ಅಜ್ಜ ಪಕ್ಕ ಇನ್ನು ಚಾನ್ಸ್ ಉಂಡ ಇನ್ನೊಂಜಿ ಕುರ್ಸು ಖಾಲಿ ಉಂಟು ವೇದವಾಸರು ಬೈಜೇರು ಜಾಗೇಟ್ ಇರ್ಕುಲ್ಲೆ ಅವೇ ಸೈಜ್ಲ ಬಂದು ಕುಲ್ಲೆ ಬಂದು ಬಕ್ಕ ಯಾನು 1,000 ಕೊರಪೆ ಬಂದು ಕೊರ್ನ ಎಂತ ಎತ್ತೊಂಡೆ ಮಗ ನೋಡಕೋರಿ ಪಣುಚ್ಚಿ ಮರಿದೆ ಪಣಪಣಿ 1,000 ಕೊರ್ದು ತಮ್ಮಿತ್ತು ಕುಲ್ದಿನ ಅಜ್ಜ ಬಕ್ಕ ದಿನೇಶ್ ಬೈಕುಲು ಆರು ಯಾಪಲ ಕುಲ್ಲು ಜೇರು ಇನಿ ಪಾಪ ಇನಿ ಯಾರಿಗೆ ಕ್ಯಾಟ್ರಿಂಗ್ ಇತ್ತು ನೀನು ಆಜಿ ಕಟ್ಟಿಟ್ಟು ಐನು ಕಟ್ಟಿದ ಪೇಮೆಂಟ್ ಉಂಡು ಹೊಂಜಿ ಕಟ್ಟಿದ ಅಜ್ಜಿ ಉಳ್ತಾನೆ ಅಂಚ ಕೇಶವದಾಸರು ಜಿಲ್ಲದ ರಾಜ್ಯೋತ್ಸವ ಪ್ರಶಸ್ತಿ ಸೀದಾ ಇಲ್ಲಡೆ ಪಾರ್ಬತ್ತಾರು ಪಾರ್ಬತ್ತದ ಹೆಂಗೆ ತಿಕೊಂಡು ಕೋಟೆ ಅಂದ್ರೆ ದಾದಾಲ್ಪುನು ಖುಷಿ ಅಣ್ಣ ದಯಬನ್ನಾಗ ಜಿಲ್ಲದ ಒಂಜಿ ಪ್ರಶಸ್ತಿ ಬಂದ ಕೇಶವದಾಸರಿ ಸಾಧನೆ ಮಂಟಾಗ ಆರು ಬಕ್ಕ ಒಂಜಿ ಅಂಡ ರಿಕ್ವೆಸ್ಟ್ ಮಲ್ದೇರು ಹೆಂಗೊಂದು ತಿಕೊಂಡು ನಿಕಲ್ ಮನ್ಪನೆಗುಲ್ನ ಗೆಳೆಯರ ಬಳಗ ಐತ್ ಮಲ್ಲ ಬಳಗ ನಿಕಲ್ನ ಹೆಂಗೊಂಜಿ ದಾದಾನ್ಲ ಸನ್ಮಾನ ಮಲ್ಪ ಪಂಡ್ ಬಂತೆ ಪಂಡ ಜನ ಯಾಕೆ ಅನ್ಬಾಕ ಒತ್ತೊಂಡೆ ದಯಬನ್ನಾಗ ನಮ್ಮ ಊರದ ಒಂಜಿ ಜನಕ್ಕೂ ಒಂಜಿ ಪ್ರಾಯದಾರಿಗೆ ತಿಕ್ಕನಾಗ ನಮ್ಮ ಆಕೆ ಬೇಜಾರಲ್ಪ ಒಂಜಿ ಪ್ರಾಯದಾರ ಬಂಡೆ ಈಜನಲ್ಲ ಅವೇ ಅವು ಮಸ್ತ್ ಬ್ರ್ಯಾಂಡ್ ಇರಾಗಿ 22 ವರ್ಷ ಇರೋ ಅವಲಿ ಮಾರ್ರೆ ಒತ್ತೊಂದಿನ ಅವಲಿ ಆಕೆ ಅದೇ ಬುಡ್ಲೆ ಅದೇ ಮಲ್ಲೆ ಯಾಣೆ ಕಡೆ ಪಂಡ ಆಂಡೆ ಹೆಂಚಿನ ಮದ್ಮೇನಾಗನೇ ಬೊಲ್ದುಗಡ್ಡ ಇಂಕ್ಲು ಪೇಂಟ್ ಹಾಕಿದ್ದೀನಿ ಅದೇ ಕೇಶವದಾಸರೇ ಅಂದು ಸನ್ಮಾನದ ಬುರ್ಚಿಂದವೆ ಪಾಪ ಆಂಡೆ ಅಂಚೆ ಬಕ್ಕ ಯಾನು ಸನ್ಮಾನ ಮಲ್ಪ ನಿಗಡ್ ಮಲ್ತೆ ಮೇಲೆ ಅರುಣನ್ಲೆತ್ತೆ ಶರತ್ ಪೂಜಾರ್ಲೆತ್ತೆ ಪೂರ ಬತ್ತೀರು ಎಲ್ಲ ಮೀಟಿಂಗ್ ಮಲ್ತಾನಾಗ ಮೇರು ಕರ್ಕೇರು ಬಂಡೇರು ಯಾನು ಶಾಮಿಯಾನದ ಖರ್ಚು ಯಾನ್ ಕೊರ್ಪೆ ಅಂಡೇರು ಆರು ಬಂಡೇರು ಶಾಮಿಯಾನದ ಯಾನ್ ಕೊರ್ಪೆ ಮಾರೆ ಬಕ್ಕ ಪಟಾಕಿದ ಆರು ಸಾಯಿಬೇರು ಕೊರ್ಪೆ ಅಂಡೇರು ಬಕ್ಕ ಪೂತ ಶರತ್ ಪೂಜಾರ್ ತುಪೆ ಬಂಡಿ ಐದು ಬಕ್ಕ ಒಣಸ್ದ ದಿನೇಶ್ ಬೈಕುಲು ಯಾನ್ ಫೋನ್ ಮಲ್ತೆ ಎಂಡ ಯಾನ್ ಕೊರ್ಪೆ ನೂದು ಒಣಸ್ ಯಾನ್ ಕೊರ್ಪೆ ಅಂದು ಈರು ಪಂಡರ್ ಯಾನ್ ಪಂಡತಿ ಪಂಪೈನೆ ನಾನು ಅಂಚ ಆರ್ನ ಒಣಸ್ ಆರ್ನ ಬತ್ತನ ಐದು ಬಕ್ಕ ಬಾಕಿದ ಚಿಲ್ಲರ್ ಬಿಲ್ಲರ ಖರ್ಚು ಕೊಡೋರಿ ಏರಿಯಾವು
ಒಂದೂವರೆ ನಾನು ಕೊಟ್ಟಿದ್ದೆ. ಒಂದೂವರೆ ನಿಮ್ದು ಸೇರಿ ಪೂರ ಪೂರ ಆಂಡ್ ವ್ಯವಸ್ಥೆ ಪೂರ ಆಂಡ್ ನಿನ್ನ ಮೆನಂತೂ ದಾಳಚ್ಚಿ ಮೆಕಾಲಿ ಪುದರ್ ಮ್ಯಾಗ್ ಭಾರಿ ಶೋಕದ ಕಾರ್ಯಕ್ರಮನು ಮಲ್ತೇವೆ. ಮೆನ ಮುಕ್ಕಾಲು ಖರ್ಚಿಚ್ಚಿ ವಿಷಯಕ್ಕೆ ಬರ್ಕ ಬರ್ಕ ಕೇಶವದಾಸರು ಪುರಂದರದಾಸರು ಕನಕದಾಸರು ಕೇಶವದಾಸರು ಬಂಡ ಅರ್ನ ನಿಜ ಜೀವನ ಪಂಡ ನಿಕ್ಲೆ ಬಾರಿ ಬೇಜಾರು ದುಃಖವು ಸರಳತೆ ಅರ್ನ ವಿಶೇಷವಾದ ವ್ಯಕ್ತಿತ್ವ ಯಾನ್ ಕಂಡ್ರೆ ಪಂಡ ನಿಕ್ಲೆ ಬಾರಿ ಬೇಜಾರು ಟೈಮುಡು ಪೈಕ್ಲೆ ಈ ಜನ ಕೇಶವರು ಯಾನ್ ತೂತಿನ ಕಣ್ಣು ತೂತಿನಕ್ಕೆ ಮೇಸ್ತಿರ್ನಕ್ಲೆ ಕಲ್ಲುಗೊರು ಅಂತಿನ ಜನ ಆಂಡ್ ಕಲ್ಲುಗೊರ್ತು ನಾನು ಹೋಪಿನ ಕಲ್ಲುಗೊರ್ದು ಆಂಡೆ ಮೇಸ್ತಿರ್ನಕ್ಲೆ ಕಲ್ಲುಗೊರ್ಪನ ಜನ ಒಂಜಿ ಟೈಮ್ ಯಾನ್ ತೂತೇನು ದಾಲ ಗೊತ್ತಿಚ್ಚಿ ಐದು ಬಕ್ಕ ಗಿಟ್ಟೆ ಬೇಡ ಸುಮ್ಮನೆ ಐದು ಬಕ್ಕ ಸಿಮೆಂಟ್ ಕಲಪರ ಸ್ಟಾರ್ಟ್ ಮಾಡ್ತದೆ ಐದು ಬಕ್ಕ ಒಂಜಿ ಕಲ್ಲು ಕಟ್ಟರೆ ಸ್ಟಾರ್ಟ್ ಮಾಡ್ತದೆ ಒಂಜಿ ಸುರು ಕಟ್ಟಿನ ಒಂಜಿ ಬೆಂದ್ರು ಸರಿ ನೆನಪು ಬೆಂದ್ರು ಕಟ್ಟದ ಕಾಂಟ್ರಾಕ್ಟ್ ಸ್ಟಾರ್ಟ್ ಮಾಡ್ತೀವಿ ಎಡ್ಡೆ ಅವ್ರ ಅಡೇ ಮರಿಯಲೋಡು ಬೂರ್ದು ಅಂತ ಅನುಭವ ಜಾಣಪ್ಪ ಅಂಚಿನ ವ್ಯಕ್ತಿ ಕೇಶವದಾಸರು ಐದು ಬಕ್ಕ ಬಡಪತ್ತಡು ಮಿತ್ತ ಬೈದಿನ ವ್ಯಕ್ತಿ ನಿಜವಾಡ್ಲ ಬಡಪತ್ತು ಬಂಡ ದಾಲಜಿ ನಿಕಲ್ ನಂಬಾರು ನಾನು ಪಂಡು ಜನ ತಪ್ಪಾಪಣ ಬಂದಲೆ ದಯಬಣ್ಣಗ ಈ ಸರಳ ವ್ಯಕ್ತಿತ್ವ ನಿಕಲ್ ಮಾತೆಲ್ಲ ಅಳವಡಿಸೋಡು ದಯಬಣ್ಣ ಬಂಗ ಬೈದಿನಿ ಕೇಶವೇ ಬಣ್ಣ ಬಂಗ ಬೈದಿನಿ ನೋಡಿ ಮುಟ್ಟ ಬಂಡ ಒಂಜಿ ಟ್ರಾಯಮುಡು ಪೈಕ್ಲೆ ಕಂಟ್ರಿ ಮಾರುವಂತಿ ಕಂಟ್ರಿ ಅವಳು ಗುಡ್ಡದ ಕೊಟ್ಟಿಟ್ಟುಕೊಲ್ದು ಕಂಟ್ರಿ ಮಾರ್ದು ಪೊಲೀಸ್ ಬಂದಾಗ ಬೆರಿ ಬತ್ತನ ಸೀನ್ ಮೀಟಿಂಗ್ ಕಂಟ್ರಿ ಮಾರ್ದು ಮೀಟಿಂಗ್ ಆ ಕಂಟ್ರಿ ಮಾಡ್ದ ಪೊಲೀಸ್ ದಾಖಲೆ ಬೆರಿ ಬತ್ತನ ಸೀನ್ ಹೆಂಗೆ ಇತ್ತಲ್ಲ ನನ್ನ ಕಣ್ಣಿಗೆ ನನಗೆ ಕಣ್ಣಿಗೆ ಕಾಣ್ತಾ ಉಂಟು ಇವರೇ ಸುರೇಶ್ ಮಾಸ್ಟರ್ ಓಡುವ ರೀತಿ ಆಗ್ಲಿ ಕಷ್ಟಪಟ್ಟು ಹಣ ಮಾಡಿದ ಅದರಲ್ಲಿ ಕಾಸ್ಮಲ್ತಿ ನೈಟ್ ಐದು ಬಕ್ಕ ಈ ಜನ ರಾಜಕೀಯಗೂ ಒಂಜಿ ಮೂಜಿ ತಿಂಗೋಲತೆ ಕೇಶವದಾಸರೇ ಉಲಾಯ್ತಿ ನೀರು ಮೂಜಿ ತಿಂಗಳು ಉಲಾಯ್ತಿ ಸಾಧನೆ ಒಪ್ಪುಕೊಂತೀನಿ ನನಗೆ ಸಾಧಕರಿಗೆ ಸನ್ಮಾನ ಐದು ಬಕ್ಕ ಪಿದಾಯಿ ಬತ್ತಿ ಬಕ್ಕ ರಾಜಕೀಯಗೂ ಜಂಪ್ ಅಕೆ ರಾಜಕೀಯಕ್ಕೂ ಜಂಪ್ ಆಯ್ಬಕ್ಕ ಒಂಚೂರು ಕಣ್ಣು ಬಲಾರ ಸ್ಟಾರ್ಟ್ ಹಂತ ಹಂತವಾಗಿ ಕಾರ್ಪೊರೇಷನ್ ಅಲ್ಲಿ ನೀವು ನಂಬಲಿಕ್ಕಿಲ್ಲ ಸುರೇಶ್ ಮಾಸ್ಟ್ರೆ ಬಂಧುಗಳಿಗೆ ನಾನು ಹೇಳೋದು ಇಷ್ಟೇ ಕಾರ್ಪೊರೇಷನ್ ಮೂಜಿ ಸರ್ತಿ ಓಟು ಕುಂತೀರು ಮೂಜಿ ಸರ್ತಿ ಬೇರೆ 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 ಮೂಜಿ ಸರ್ತಿ ಸೋತೀನಿ ಏರ್ಲ ಕಲ್ವೇರೆಲ್ಲ ಸೋತದ್ದು ಕಲ್ವೇರೆಗೆಲ್ಲ ಓಟ್ ಮಾಡುವೇರ ಓಟ್ ಮಾಡುವೇರ ಗೊತ್ತಿತ್ತು ಹಠ ಅವು ಏನ್ ಖುಷಿ ಆನಿ ಕೇಶವದಾಸರನ್ನ ವಿಶಿಷ್ಟವಾದ ಒಂದು ಹಠವನ್ನು ಯಾನು ಮೆಚ್ಚಿ ಕೇಶವದಾಸರೇ ಅಕ್ಕೆ ಹಠ ಉಂಡು ದಾದನ ಮಲ್ಪೋಡು ಲಕ್ಕಾರಾಜನ ಮಿಂಚಿನ ಮಲ್ಪೋಡು ಇಂಚ ಮೂಜನೇ ಸರ್ತಿ ಓಟುಕೊಂದು ಸೋತಿ ಬಕ್ಕ ಕೂಡ ಹಾಟೋಟು ಕೂಡ ಅಂತೀನಿ ನಾಲ್ನೇ ಸರ್ತಿ ಕೂಡ ಓಟುಕೊಂತಿನ ವ್ಯಕ್ತಿ ಇರ್ನ ಕಣ್ಣನಿ ಈ ಸೋತಿ ಸಾಧಕರಿಗೆ ಸನ್ಮಾನ ನಾಲ್ಕನೇ ಬಾರಿ ಕೂಡ ಸೋತದ್ದೇ ಸಾಧನೆ ಹಠ ಬಿಡ್ಲಿಲ್ಲ ಪಾರ್ಟಿ ಜಾಯಿನ್ ಆಯ್ರು ಐದು ಬಕ್ಕ ಪ್ರತಿ ಪಾರ್ಟಿ ದಾಖಲ ಬೆರಿ ಮಲಮಲ ಮಿನಿಸ್ಟರ್ ನಕಲ ಪೆರ ಅದ ಕಾರ್ಡ್ ನೇಲೊಂದು ಪೋಯಿ ನಿಜ ಬೋರ್ ಮಂಡೆ ಉಂಡೆ ಇಂಚ ರೈಕಲ್ ಬಾನಕಲ್ ಬೋರ್ ಮಂಡೆ ಉಂಡೆ ಅಂಚ ರಾಜಕೀಯ ದುಮ್ಕುದು ಐದು ಬಕ್ಕ ಇತ್ತೆ ಬಾರಿ ಮಲ್ಲ ವ್ಯಕ್ತಿ ಆದ ಸೈಕಲ್ ಬೋಂತಿನ ಜನ ಒಂಜಿ ಟೈಮ್ ಸೈಕಲ್ ಅತ್ತೆ ಸೈಕಲ್ ಬೋಂತಿನ ಜನ ಅಮೇರೆಲ್ಲ ಡಬಲ್ ರೈಡ್ ಇಂಚ ಕೊಲ್ಲ ಅನ್ಬೋಪಿನಿ ದೇವಪಾಮೀನು ಅಂತೂ ತೆನೇನು ಪುಣ್ಯ ಆಂಡೆ ಸೈಕಲ್ ಬೋತಿನ ಜನ ಇನಿ BMW ರೋಡ್ ರೋಲರ್ ರೇಂಜ್ ರೋವರ್ ಐದು ಬಕ್ಕ ಮೂಜಿ ಗಾಡಿ ಯಾನು ಶೆಡ್ ಇಡ್ತು ಯಮರಾಣಿ ಮೂಜಿ ಗಾಡಿನ ಕಟ್ ಮಾಡ್ದೆ ಗಾಡಿ ಮಲ ಗಾಡಿ ಮೂಜಿ ಗಾಡಿನ ನಾನು ಜಾಲ್ಡ್ ಕಟ್ ಮಾಡ್ತೀನಿ ಅಂತ ಎಂಕ್ ಬಾರಿ ಹೆಮ್ಮೆ ಆಗ್ಬಿಡು ಅಂಚಿನ ಕೇಶವದಾಸರಿಗೆ ಇನ್ನು ಇಲ್ಲೆತ್ತದ ಎಂಕ್ಲ ಗೆಳೆಯರ ಬಳಗ ಜವಣೇರು ನಿಕ್ಲಿಗೆ ಅಭಿನಂದನೆ ಮೇ ಅವ ಅಪಗ ಇರ್ನ ಕಣ್ಣನಿ ಅಕ್ಕೆ ಬಾರಿ ಚಕ್ಕಡ್ ಜವಣೆ ಇರು ಮದ್ಮ್ಯಾನಗ ಬರಬೇ ಮದ್ಮ್ಯಾಬ್ಳಿದು ಬಾರಿ ಶೋಕದ ಜವಣೆ ಬಾರಿ ಲುಕ್ ಒಂಜಿ ಇಂಚ ನಡತೊಂದು ಬಣ್ಣಕ ಬೈಕ್ಲೆ ಒಂಜಿ ಬಾರಿ ದುನ್ನ ಸುರುಟಾನ ಕಿರೀಟ ದುನ್ನ ಅಪ್ಪಳಕ್ಕೆ ಪಾಪ ನಾಳೆ ಹೊರದಾತ ಮರೆ ಕೇಶವದಾಸರೇ ತೊಂದರೆ ಫಿಟ್ ಉಂಡತ ಮಂಡೆಗೆ ಅಂಚ ಐದು ಬಕ್ಕ ಅಕ್ಕಿನ ಮದುವೆ ಬಕ್ಕ ಬದುಕು ಬೆಳಗಣಲ್ಲ ಐಸಿರಾಂಡ್ ಅಕ್ಕಿನ ತೇಲಿಕೆ ಇಡೀ ಇಲ್ಲನ್ನು ಬೆಳಗ ಮರ್ಕ್ಯುರಿ ಲೈಟ್ ಇತ್ತು ಕೇಶವದಾಸರನ ಜೀವನೋಡು ಸಚಿತಕ್ಕೆ ಅಕ್ಕೆ ಬತ್ತೇರು ಸಪ್ತಪದಿನ ದೊಂಕೇರು ದೊಂಕಿನತ್ತು ಅರೆ ಮಾತಿಲ್ಲ ಸೇರಿ ದೊಂಕೈನಿ ಆವಡ ಎಂಚಿನಲ್ಲ ಆವಡ ಸಪ್ತಪದಿ ದೊಂಕೊಂದು ಬರ್ತೇರು ಡಿಫರೆನ್ಸ್ ಉಂಟು 22 ವರ್ಷ ಡಿಫರೆನ್ಸ್ ಅಕ್ಕೆಗ್ಲ ಕೇಶವದಾಸ ಪುಳ್ಳಿ ಅವಯ್ಯ ಪುಳ್ಳಿ ಪಾಪ
ಪಣಗ ಐಕ್ ಪಾಪ ಇಲ್ಲಡಿ ಎಲ್ಲ ಬಂಗದಕ್ಕಳು ಅಕ್ಕೆ ಬಂಗದಕ್ಕಳು ಪಾಪ ಐಕ್ ಗತಿ ಜಿ ನೆಕ್ ಮತಿ ಜಿ ಒಳ್ಳೆ ಕಾತನ ದಾದೊಲ್ಪ ಉಪಯೋಗಿ ಒತ್ತೊಂಡ್ರೆ ಗೇಂಜರ್ ಅಕ್ಕೆ ಒತ್ತೊಂಡ್ರೆ ಗೇಂಜರ್ ಬೊಕ್ಕ ಎಂಕಲ್ ಮಾತಾ ಪುರ ಸಭಿಕೆ ಸೇರ್ದು ಎಡ್ಡೆ ಪ್ರಾಯದಾರ ತೊಂದರೆ ಹೆಚ್ಚಿ ಅಂಚ ತೂಲೆ ದೊಂಕಿನಕ್ತೆ ಇಡೀ ಜೀವನ ಬದುಕು ಅರ್ನ ಕೆಲಗಲ 2-3 ಜನ ಮೆಗ್ದಿನಕ್ಲಿ ಪರಿಸ್ಥಿತಿ ಮದ್ಮೆ ಆಲ್ತಿನಿ ಬರಬೇನಿ ಒಳ್ಳೆ ಭಾರಿ ರಾಪಟದೆ ಬಂಗಾರ ಲೆಕ್ಕ ಜನ ಅಂಚ ಈ ಕೇಶವದಾಸರಿಗೆ ನೀವು ಒಂಜಿ ಸನ್ಮಾನ ಅಂಡು ಅಕ್ಕೆ ನೂದು ಸನ್ಮಾನ ಇಂಚಿನೇ ಸನ್ಮಾನ ಅರೆ ನೂದು ಸನ್ಮಾನ ಏಪ ನನ್ನ ದಿನಕ್ಕೆ ರಡ್ಡೆ ತಲೆಕಾಂಡ ಆಯ್ತು ಆಡು ಯಾರು ಹೆಚ್ಚದಲ್ಲ ಪಾತೆರು ಹೋಗಿ ಅವಳು ಒಣಸು ಪೈಕಲ್ನ ಒಣಸು ಕಾತೊಂದುಂಡು ಅವರನ್ನು ಥ್ಯಾಂಕ್ ಯು ಜೋವನ್ ದಿಲನವ ಓಕೆ ಬಸ್ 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 ಓಕೆ ಮಾತರಿಗಳ ಧನ್ಯವಾದ ಕೊರೊಂದು ಎನ್ನ ರಡ್ಡು ಪಾತ್ರ ನಮಸ್ಕಾರ ಒಳ್ಳೆ ಒಳ್ಳೆ ಮಾಡಿದ್ದಾರೆ ಕೋಟ್ಯಂದ್ರವರು ಪಗೆನಾಗ್ಲ ಇಂಚಿನ ಸನ್ಮಾನ ಯಾರ ಬಳ್ಳಿ ಫಸ್ಟ್ ಆ್ಯಂಡ್ ಲಾಸ್ಟ್ ಅವರು ಧನ್ಯೋಸ್ಮಿ